ಮೂಲು ಎಂಚಿನ ವೀಳ್ಯದೆಲೆ ದೆಪ್ಪುನ ಸ್ಟೈಲ್ ಹೊಡಿತು ಮೇರ್ತುಲೆ ಯಾನೊಂದು ಈ ಬಿಟ್ಟೆನು ಮತ್ತೊಂದು ತೋಂದೆ ಸೊಂಟ ಬಿಡ್ತಿದ್ದೆ ಪಸೀಲ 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 ಪಸೀನ ತರ ಮೇರ್ ನಂಗೆ ಲೈಟ್ ಹಾಕೊಂಡು ಪೂರ ದೀಪಕ್ಕೆ ಬತ್ತಿ ಪಾಡೊಂದುಲ್ಲೆ ಪುಣ್ಯದ ಮಣ್ಣಿಡು ಬೆಳಗುನ ಸ್ವಾಮಿ ಪುಣ್ಯದ ಮಣ್ಣಿಡು ತಿದ್ದಬಾರ್ದು ಅಲ್ಲಿದ್ದೆ ಒಂಜಿ ಲೋಟೆ ಪರ್ದು ಒಂಜಿ ಲೋಟೆ ಕೊನೊಂದುಲ್ಲೆ ಸಾರು ತೂಲೆ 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 ಕಾಲಿ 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 ಕಾಲಿ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಇನಿ ದೀಪೋತ್ಸವದ ಬ್ಲಾಗ್ ಪಾಡೋದಿಲ್ಲೇ ಇಂಟ್ರೊಡಕ್ಷನ್ ಕೊಡ್ತಿದ್ದಿ ಅದು ಇತ್ತೆ ಇಂಟ್ರೊಡಕ್ಷನ್ ಕೊರೋದಿಲ್ಲೇ ದೋಮನಾರಿದ ವ್ಲಾಗ್ ಇತ್ತ ಪಾಡ್ರೆ ಆಯ್ತಾ. ನೆಕ್ಸ್ಟ್ ಡೇ ದೀಪೋತ್ಸವದ ವ್ಲಾಗ್ಲ ಪಾಡ್ರೆ ಕಂಟಿನ್ಯೂಸ್ ಅಂದುಪೋಲೆ ಮೂಲು ಎಂಚಿನ ವೀಳ್ಯದೆಲೆ ದೆಪ್ಪುನ ಸ್ಟೈಲ್ ಹೊಡಿತು ಮೇರ್ತುಲೆ ಮೇರಂಜಿ ಮಿತ್ತು ಬತ್ತೇರು ಎಂದು ಮತ್ತೆ ಎಂಚಿನಿ ಅಲ್ಲಿ ಫಸ್ಟ್ ಟೈಮ್ ತುಪ್ಪುನಿ ಓವೇನು ಓವೇನು ಉಂಡು ಅವ ಇತ್ತು ಅವು ದೊಡ್ಡ ಕೇಂಡ ಅನ್ಪೇರು ಮೋಲಂಜಿದ್ದ ಏರು ಅಡ್ಡ ಬೋಡಿಗೆ ಏನು ಸೌಂಡ್ ಮಾಡ್ಕೊಂಡು ದೆಪ್ಪರೆ ಅವ ನಿನ್ನ ಪ್ಲೇಸ್ ಅಲ್ಪ ಸೋಕ್ ಸೋಕುದ ವೀಳ್ಯದೆಲೆ ದಾದ ದೆಪ್ಪ ಒಂದ ದಾದ ಕಿರ್ಮುನಿ ದಾದಿ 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 ಬಲ್ತ ಕೈ ಒಂಜನ ಅಲ್ಲ ಅವಳು ಮೇಲ್ ರಶ್ಮಿತಾ ಕಡೆ ತೊಲ್ಲೆಗೆ ಮಗನೇ ಮೈಷ ಅಮೇ ಏ ಚಿನ್ನ ದೆಪ್ಪುನ ಸ್ಟೈಲ್ ತುಲೆ ಗೈಸ್, ದೆಪ್ಪುನ ಸ್ಟೈಲ್ ತುಲಿ ಒರಿ ಒರಿ ಒಂಜೊಂದು ರೀತಿಯ ದೆತ್ತೊಂದುಲ್ಲೆ ಆ ಒಂಜಿ ಪಂಜ ಇಡೇಟೆ ಹೋತುನು ಈ ಒಂಜಿ ಪಂಜ ಮೂಲುಂಡು ಇಂದೊಂಜಿ ತೊಟ್ಟೆ ಮಾತೊಂದುಂಡು ದೊಡ್ಡಂಜ ಐಡೆಗೆ ಹೋತೀರು ದೊಡ್ಡ ಮಾರ್ನಾಂಡ ಎಡ್ಡೆತ್ತು ಸೇಲಾತ್ತು ಬಿದಾದ ಯಾವ್ದಿ ಅಮ್ಮನ ಗೊಂಗ ಪತ್ತೊಂಡು ಇರ್ಪೋರ್ ಚೀಡೆಕ್ ಅಲ್ಲಿಂಚಿ ಯಾನೊಂಜಿ ಈ ಬಿಟ್ಟೆನು ಮತ್ತೊಂದು ತೋಂದೆ ಏರ್ಗ್ ಹಾಯ್ ಹಾಯ್ ಗೈಸ್ ಮೋಲಂಜಿ ಮಿತ್ತು ಅಂತ ಒಂದಲ್ಲ ದಾದ ದಾಯಿಗೆ ಅಂತ ಒಂದಲ್ಲ ಏ ರಾಮ ಈ ಪೋಯಿನ ಪೋತಾತ ಅವಳು ವೀಳ್ಯದೆಲೆ ದುತ್ಕೊ ಬಚ್ಚಿರೆ ಆತ ಜೋಜ ಬೆತ್ತುಲ ತೂಪಿನಿ ಅಪ್ಪು ಎತ್ತಿತ್ತು ಜಪ್ಪಾರೆ ದಪ್ಪಾರೆ ಅವಳು ಜುಜ್ಜುಂಡು ಅವಳು ಜಪ್ಪಲೆ ಏನ್ ಪೋದ್ ದಪ್ಪಡೆ ದಪ್ಪಡೇನು ಬೊಚ್ಚಿಗೆ ಸೊಂಟ ಬಿಡ್ತಿದ್ದೆ ಪಸೀಲ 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 ಪಸೀನ ತರ ಆಡಲ್ಲ ಬಕ ಕಿರ್ಮುದಿ ಓಲಿ ಪಕ್ಕಡೆ ಬಿತ್ತು ಬತ್ತೆ ಜಪತಿತ್ತು ಕುಟ್ಲ ಓಲ್ ಕುಟ್ಲಡ ಓಲಿ ಗೊತ್ತದ ಸಿಟಿ ಸೆಂಟರ್ ಬೋರ್ಡ್ ಬದ ಅಪ್ಪ ಬದ ದಾದಾ ದಾದಾ ಅರವಲ್ಲಿ ವೈಕ್ ವೈಕ್ ಬಂಗಾರವಲ್ಲಿ ವೈಕ್ ಬಂಗಾರವಲ್ಲಿ ನಾವೇ ಬಂಗಾರದ ಮಿತ್ತು ಹೋಗ್ಬೋದು ಬಚ್ಚಿರ ಮೂರು ನಾಡು ಓಣು ಬಂಗಾರದ ಅವಲ್ತು ಪುಗ್ಗೆ
ದೊಡ್ಡ ಪುಟ್ಟ ಪಾಡಿ తెలిపితురికి అవన్ పిని అమ్మ వీడియోలు తొందరలేరు మేనతుల సర్కస్ ఏనా సర్కస్ నింದು అప్పులో తెలిపితులిగి అప్ప స్మైల్ స్మైల్ మొక్కులుదా ఉంతోందిరా తిక్కొండంది ఇంత రెడీ అవుతుంది ఏరెగ్గుతాయారు Next day. Today, ದೀಪೋತ್ಸವ ಮಧ್ಯಾಹ್ನ ಪೂರ ದೀಪದ ಬತ್ತಿ ಪಾಡೋದು ಯಾನೆ ಇಟ್ಟು ನಾನು ಬೇಳೆ ತಿನ್ಸಾನು ಇದೇ ಕೊಡಿತ್ತಲ್ಲ ಬೇಳೆ ಅಂತ ತಿನ್ಸಿ ಸೊ ಇತ್ತು ಎಲ್ಲ ನೋಡು ಬೇಳೆ ಮಲ್ಪೆ ಒಕ್ಕ ಬ್ಲಾಗ್ ಮಲ್ಪೋಕೆನ ಮೀದೆ ಪೋಯಿ ಒಕ್ಕ ಸೀರೆ ಕೂಡ ತಿರ್ತಾರೆ ಇಲ್ಲ ಡೇಟ್ ಹಾಕಿನ ಮೀ ಪಾಡು ಆಯ್ತು ರೆಡಿ ಮಾಡ್ಕೊಡಕ್ಕೆ ಬಂಗಾಪಲು ಇತ್ತು ಮೀದು ಕಾಯಕ್ಕೆ ಪೋದು ಬತ್ತು ಕಾಯಿನ ಕಿಲು ಕಾಯಿ ಮೀಪಾದು ఒక సీర చుట్టారు కూడా పోజు రప్ప సీర చుట్టారు పప్పిడి చిన్నగా ಓನಕ್ಕ ನಂಗೆ ಲೈಟ್ ಹಾಕು ಹಾಯ್ ಗಾಯ್ಸ್ ಇತನೆ ತಿರುವನಕ್ಕ ನೆಟ್ಟುಂಡ ಪೂರ ದೇರುಂಡ ದಾದಾ ಬನ್ನಿ ಮಸೆಪಾಲ್ ಮೇರ್ ನಂಗೆ ಲೈಟ್ ಹಾಕು ಪೂರ ದೀಪಕ್ಕೆ ಬತ್ತಿ ಪಾಡೊಂದುಲ್ಲೇರು ಗಾಯ್ಸ್ ಅವಲಂಜಿ ಅವಲೇ ನಾವೇನ್ ತೋಚ್ಬಾರ್ದು ರಂಗೋಲಿ ಪಾಡೊಂದುಲ್ಲೇರು ರಂಗೋಲಿ కాపీరైట్ వర్పడు పాతర్లే బొక్క ಅಪ್ಪಗೆ ಹೆಂಗ್ ಕಾಂಡಲ್ಲ ಒಂಜಿ ಬೇಲೆ ತಿಕ್ಕೊಂಡ ಸೊ ಜಾಸ್ತಿ ಅಂಚನೆ ಪಾಂಡನ್ನ ಮೊಬೈಲ್ಡು ಕಾಪಿರೈಟ್ಸ್ ಬರ್ಪುಂಡು ಯೂಟ್ಯೂಬ್ಡು ಐಕಾತೆಯನ್ನು ಟೈಮ್ ಲ್ಯಾಪ್ಸ್ ಪಾತೆರೊಂದು ಎಂಕ್ಲೆ ಬತ್ತಿಗ್ ದೀಪಗ್ ಬತ್ತಿ ಪಾಡ್ಯ ಮಸ್ತ್ ಇತ್ತು ತಿಪ್ಪಿಲ ಪಂಡ ದೀಪೋತ್ಸವ ತಾಂಚಾನ್ ಮಸ್ತ್ ತಿಪ್ಪಿಲ ದಿಯರ್ ಇತ್ತು ಐಕಾದ್ ಬತ್ತಿ ಅತ್ತ ಮೂಲ ಭಜನೆ ಉಂಡಿಗೆ ಎಂದುದಾದಕ್ಕೆ ಏರ್ನ ಐಡಿಯಾ ಏರ್ನ ಇಲ್ಲ ಅದ 19 ನಿಂದು ಸ್ಕ್ರೀನ್ ಎತ್ತೀನಿ ಯಾವ ರೆಕಾರ್ಡ್ ಆಯ್ತು ಮೂಲು ಹೊಲ್ತದಾರೆ ಚಿಡಕ್ಕ ಅಲ್ಲ ಮೂಲ ತಿನ್ಪುನಿ ನರಕ ತಿಪ್ಪಿ ತಿನ್ಪುನಿ ಪಾಪ ತಾರೆ ಕೈಟ್ ಕೊಡಂಜಿ ಏರ್ನ ಡಿಂಗಾತು ನಿನ್ನ ಮಂಗೆ ಪಾಡ ಅವೀರ್ ಜಯನ ಮಗೇನ ಕಾಂತಣ್ಣ ಅವೀರ್ ಜಯನ ಮಗೇನ ಏಯ್ ಅವ್ ಜಯ ಕುದ್ದೇಜ್ ಬೈ ಜರ ಜಯ ಕುದ್ಯಾತ ಕುಂಟೆ
ಆರು ಕುದ್ಯದಾರು ಮೇರ್ ನಮ್ಮೇರು ಎಂಚಲ್ಲಿ ಕುದ್ಯೆಲ್ಲ ರುದ್ದಲ್ಲೇರ ಸತ್ಯವಲ್ಲ ನೀರು ನೀರು ತಿಕ್ಕದು ಮಾಡ್ದುಂಡ ತಮ್ಮ ಕಾರಿದ್ದೇರು ಕಾಂತಣ್ಣಿ ದದಗೆ ಅಂಚನೆ ಮಾಡ್ಬೇ ದದವನ್ನಿ ದದವನ್ನಿ ದದ ಪಾಡ್ ಪಲ್ಲೆ ಎಲ್ಲ ಒಂದು ವೈರಲ್ ಅಂಡ ನಿಕ್ಲೆ ಪೆಟ್ಟು ತಿನ್ಪುನಿ ಅಕ್ಕ ತುಲೆ ತುಲೆ ಸರಿ ಜೂಮ್ ಮೇರಂಜಿ ಕುಡಂಜಿ ಮೇರು ಅವ್ ರಕ್ತ ಬೀಜ ಬೇರೆ ಪನ್ಪಿನಿ ಗೊತ್ತಂడి ಎಲ್ಲ ಈರೆ ಪೆಟ್ಟು ತಿನ್ಪಿನಿ ಯಾರನ್ನ ಕೈ ಇಟ್ಟು ಆರ್ ನೆರಂಡ ಮೇರಿಪ್ಪ ಇರ್ಬೇಕ ಹೌದು ಚಿನ್ನಿನ ಅಗ್ಲಿಕ್ಕೆ ಇಂದ ಅಂದತ್ತ ಐಟು ದಾಲಲ್ಲ ಒಂದು ಬರ ಅಂದತ್ತ ಅನ್ನು ಯಾರು ಅಂಚನೆ ಮಾಡುವೆ ಐಟು ಪಿರಾಡ್ದು ಲಕ್ಕೊಂಡು ಬರ ಅಂದತ್ತ ಅನ್ನು ಐಟು ಪಿರಾಡ್ದು ಲಕ್ಕೊಂಡು ಬರ ಅಂದತ್ತ ದಾಲ ಚಿನ್ನಿ ಚಿನ್ನಿ ಯಾವ ಯಾವ ಅಕಲ್ ಪಿರ ಇದ್ರ ಮತ್ತೆ ಕುಲ್ಲು ಜರದೆ ಒಂದೇ ಇಲ್ಲ ಇದು ಕುಲ್ಲು ಜ್ಞಾನ ಜಾಸ್ತಿ ಆಗ್ತಿದೆ ಏರ್ ಬರ್ಪುಲು ಸೆಲೆಕ್ಟೆಡ್ ಏ ಎಲ್ಲಂಜಿಲ ಅಂಚನೆ ದೀಲವೆ ಜವದಾದ ಮಂಡಳಿ ದೇ ಮೂಲ್ತಿಲೆಗಿ ಒಟಾರೆ ತರಗೆ ಪನ್ಪು ಓ ಕಿಶೋರಣ್ಣ ಏಲೆಪ್ಪುಂದಿ ಉಪ್ಪಾಡ್ ಮಲ್ಲೆಜಿ ಅತಿ ಎಲ್ಲಂಜಿಲ ಇಂಚನೆ ದಿಯರಂಡತ ಸಂಕ್ರಾಂತಿ ದಾನಿಲ ಆನಿಚ್ಚಿ ಆನಿ ಅವ ಅಯ್ಯಪ್ಪನ ಪಿಲಿ ಅಂಚಿ ಬಾರ್ದು ಪುನದ ಅಂಚಿ ದಿಯಾಡು ಅಂಚಿ ಎದ್ದುಡು ದಿಯಾಡು ಅತ್ತಿ ಇತ್ತನೆ ಗುರು ಬಂಡರು ವನವಾಸ ಬೊಚ್ಚು ಏಳು ಜನ ವನವಾಸ ಬೊಚ್ಚಿಗೆ ಅನು ಏ ಅನು పేరు పోడింది జాస్తి ఇంకొంచెం ఎడ్ಡೆ కంటెంట్ ಕೊಡ್ಪೇರು ಮಾತ್ರ ಕಿಶೋರ್ ಅಣ್ಣೆ ಅವಳು ಮಹಿಳೆಯರು ಪಣ್ಣು ಇರುತ್ತೆ 6 ಜನ ಪೊಣ್ಣುಲು ಉಲ್ಲೇರು 2 ಜನ ಅಂಜಿ ಹೋಗ್ತೇರಿ ಇಂಚಿ ಬಂದು ಎಕ್ಕಡೆ ಬತ್ತುಕುಲ್ದೆ ಯಾಲ ಬೋನಕಲ್ ಫಸ್ಟ್ ಇತ್ತೀನಿ ಏರ್ಲಿ ಜನ ಯಾಲ ಬೋನಕಲ್ 2 ಜನ ಈತ ಫುಲ್ ಬಂತ ಬೊಕ್ಕ ಗೀತಕ್ಕ ಬತ್ತೇರು ಆರಾಮ ಕಲ್ಪಂತೇರು ಬೊಕ್ಕ ಯಾನ್ ಗೀತಕ್ಕ ಬೋನಕ್ಕ ಜೇ ಜನ ಇರ್ತೀವಿ ಈ ಬೊಕ್ಕ ಮೀಟ್ ಬರ್ಬೇಕು ಬಂದ್ಬೋದು 1 ಗಂಟೆ ಆಯ್ಬೊಕ್ಕ ಬರ್ತಾರೆ ಅಂದ್ರೆ ಅವಳ್ತಿಲ್ಲ ಹಾಂಡ ಅಪ್ಪ ನಮ್ಮನೆ ಇತ್ತೀನಿ ಏರ್ಲಿತ್ತೀರಿ ಬೊಕ್ಕ ಯಾನ್ ಗೀತಕ್ಕ ಒಕ್ಕ ಬರ್ತೀವಿ ಕುಮುದಕ್ಕಲ್ಲ ಆಡ್ಲ ಏನು ಮೂಲ್ ಕುಚಿಲೆ ಬಾಬಾ ಮೂಲ್ ಕುಚಿಲೆ ಬಾ ಆಯ್ಪೋಯ್ ನಮ್ಮೇಲೆ ತುಲೆ ಅನು ಏನು ಸರ್ವಕಾರ್ಯೇಷು ಸರ್ವದಾ ವಕ್ರತುಂಡ ಮಹಾಕಾರನಾಥ
ಮೂಡಾಯಿಡು ಆ ಸೂರ್ಯೇ ಮಂಗಳಾರತಿನ ಪಡೆದೆ ಮೂಡಾಯಿಡು ಆ ಸೂರ್ಯೇ ಆರತಿನ ಪಡೆದೆ ಬೆರಾರದ ಪುಣ್ಯದ ಮಣ್ಣಿಡು ಬೆಳಗುನ ಸ್ವಾಮೀರನ ಬೆರಾರದ ಪುಣ್ಯದ ಮಣ್ಣಿಡು ಬೆಳಗುನ ಸ್ವಾಮೀರನ ದರ್ಶನ ಗಾಂಧಿ ಭಕ್ತ ಜನಗಳು ಬಾಪುವೆ ಸ್ವಾಮೀರನೇ ದರ್ಶನ ಗಾಂಧಿ ಭಕ್ತ ಜನಗಳು ಬಾಪುವೆ ಸ್ವಾಮಿ ದೇವಾ ನಾಗ ಬ್ರಹ್ಮ ದೇವಾ ನಾಗ ಬ್ರಹ್ಮ ಸುಗಿತೊಂದು ದೇವಾ ನಾಗ ಬ್ರಹ್ಮ ಇದನ್ನೇ ಸುಗಿತೊಂದು ದೇವಾ ನಾಗ ಬ್ರಹ್ಮ ಇದನ್ನೇ ಸುಗಿತೊಂದು ನಾಡಿ ಪಂಪಿನ ಪುಣ್ಯದ ನಡೆಗೆ ನಾಡುನು ಮಲ್ದಕ ಮಾಯಾ ಅಜಾಲಿ ವರನು ಕೊರೆಯ ನಾಡಿ ಪಂಪಿನ ಪುಣ್ಯದ ನಡೆಗೆ ನಾಡುನು ಮಲ್ದಕ ಮಾಯಾ ಇಲ್ಲಿ ಮಜಲು ಭೂಮಿ ಉಳಿದು ಉಂಟಾದು ವರನು ಕೊರೆಯ ಕಾದೆ ಕಚತನಿಲೇರಿ ಈ ನಡೆಗೆ ಬತ್ತರೀರೇ ಅರಸುಲೆ ಕಾದೆ ಕಚತನಲೇರಿ ಈ ನಡೆಗೆ ಬತ್ತರೀರೇ ಕ್ಷೇತ್ರಪರಾರದ ಪುಣ್ಯದ ಮನ್ನಡಿ ಬೆಳಗುನ ಸ್ವಾಮೀರೇ ಕ್ಷೇತ್ರಪರಾರದ ಪುಣ್ಯದ ಮನ್ನಡಿ ಬೆಳಗುನ ಸ್ವಾಮೀರೇ ಭಕ್ತರ ಕಾಂತನು ಕಳೆದು ಮೇಯುನ ಮಮಲ ಶಕ್ತಿರೇ ಭಕ್ತರ ಕಾಂತನು ಕಳೆದು ಮೇಯುನ ಮಮಲ ಶಕ್ತಿರೇ ದೇವಾ ನಾಗ ಬ್ರಹ್ಮ ಇದನ್ನೇ ಸುಗಿತೊಂದು ದೇವಾ ನಾಗ ಬ್ರಹ್ಮ ಇದನ್ನೇ ಸುಗಿತೊಂದು ஆனை ஏறுது உள்ளக்குழு கிளி ஏறுது பிள்ளை சண்டி குதிரை ஏறுது உள்ளக்குழு கிளி ஏறுது பிள்ளை சண்டி குதிரை ஏறுது பலவாண்டி தெய்வ தரிசனகு காத்துக்கொள்ளுது குதிரை ஏறுது பலவாண்டி தெய்வ தரிசனகு காத்துக்கொள்ளுது உடலದ ಬಟ್ಟಿಡು ಇರನೇ ಸುಗಿಪುವ ದರ್ಶನ ಕೊರ್ಲೆ ದೇವಾ ಉಡಲದ ಬಟ್ಟಿಡು ಇರನೇ ಸುಗಿಪುವ ದರ್ಶನ ಕೊರ್ಲೆ ದೇವಾ ಕ್ಷೇತ್ರಪರಾರದ ಪುಣ್ಯದ ಮಣ್ಣಿಡು ಬೆಳಗುನ ಸ್ವಾಮೀರೇ ಕ್ಷೇತ್ರಪರಾರದ ಪುಣ್ಯದ ಮಣ್ಣಿಡು ಬೆಳಗುನ ಸ್ವಾಮೀರೇ ಕಷ್ಟನು ಕಳೆದು ಮುಕ್ತಿದ ಸಾಧಿ ತೋಜಾಲೆ ಸ್ವಾಮೀರೇ ಕಷ್ಟನು ಕಳೆದು ಮುಕ್ತಿದ ಸಾಧಿ ತೋಜಾಲೆ ಸ್ವಾಮೀರೇ ದೇವಾ ನಾಗ ಬ್ರಹ್ಮ ಇರುದೇ ಸುಗಿತೊಂದು ದೇವಾ ನಾಗ ಬ್ರಹ್ಮ ಇರುದೇ ಸುಗಿತೊಂದು ಮೂಡಾಯಿಡು ಆ ಸೂರ್ಯೇ ಮಂಗಳಾರತಿನ ಪದರೆ ಮೂಡಾಯಿಡು ಆ ಸೂರ್ಯೇ ಮಂಗಳಾರತಿನ ಪದರೆ ಕ್ಷೇತ್ರಪರಾರದ ಪುಣ್ಯದ ಮಣ್ಣಿಡು ಬೆಳಗುನ ಸ್ವಾಮೀರನ ಕ್ಷೇತ್ರಪರಾರದ ಪುಣ್ಯದ ಮಣ್ಣಿಡು ಬೆಳಗುನ ಸ್ವಾಮೀರನ ದೇವಾ ನಾಗ ಬ್ರಹ್ಮ ಇದನ್ನೇ ಸುಗಿತೊಂದು ದೇವಾ ನಾಗ ಬ್ರಹ್ಮ ಇದನ್ನೇ ಸುಗಿತೊಂದು
ಅಪ್ಪ ಗುಮ್ಮ ಬರ್ತಾನೆ ಮಲ್ಪಲೆ ಗುಮ್ಮ ಬರ್ತಾನೆ. ಗುಮ್ಮ ಬರ್ತಾನೆ ಗುಮ್ಮ ಬರ್ತಾನೆ ಎಂಚ ಗುಮ್ಮ ಬರ್ತಾನೆ ತುಚ್ಚುನ ಗುಮ್ಮ ಬರ್ತಾನೆ ಗುಮ್ಮ ಬರ್ತಾನೆ. ಅಪ್ಪು ಅಪ್ಪ ಅಪ್ಪು ಗುಮ್ಮ ಬರ್ತಾನೆ ಮಲ್ಪಲೆ ಗುಮ್ಮ ಬರ್ತಾನೆ ಗುಮ್ಮ ಬರ್ತಾನೆ ಗುಮ್ಮ ಬಂದಾನೆ. ಬೈಲರಿ ಬೈಲರಿ ಗುಮ್ಮನ ಕರೆಯದಿರೇ ಅಮ್ಮ ನೀವು ಗುಮ್ಮನ ಕರೆಯದಿರೇ. ದಿದ್ದಿದ್ದಿ ಹೈ ಫೈ ಹೈ ಫೈ ಹೈ ಫೈ ಬಬ್ಲು ಗುಮ್ಮನ ಕರೆ. ಸ್ಮೈಲ್ స్మైల్ ఎంచా అప్పు తెలుపు నుంచా బాబా బాబా తెలుపు నుంచా తెలుపు నుంచా స్మైల్ ఎంచా స్మైల్ స్మైల్ ఎంచా కొప్పిని అసేపు తులా కండు మళ్ళీ నాటకం అనుకున్నట్టు సారట మగ్గే గుమ్మన కరి అదిరే కై కై పోయరప్పు. ఓ బాబాను బుర్దుపోయింది బుర్దుపోయింది బాబాను. ఇస్సా పొరెలంతుల నాటకేసి మళ్ళా నాటకేసి కన్నంచాకు కన్నాకుడు వారి. అయ్యో దేవా ఎంచ అయ్యో దేవా అయ్యో దేవ ఎంచ అయ్యో దేవా తుచ్చరా అయ్యో దేవ అయ్యో దేవ అయ్యో దేవ ఎంచ మలుపున అప్పు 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 అయ్యో దేవ ఎంచ మలుపున. అయ్యో దేవా అయ్యో దేవో అంచిని కన్నించాకుని ఎవి స్మైల్ స్మైల్ ఎంచ స్మైల్ కొప్పినంచ స్మైల్ ఎంచ స్మైల్ స్మైల్ ఎంచ స్మైల్ జుజ్జు గుంగో గుంగో పప్పుడు గొంగ పప్పుడు మతన్ ఇంత బాలే పిచ్చింది వాళ్ళు బాలని తిరుగుబార్దు వాళ్ళిద్ద అసలు పటెక్కి రోజుని ಸರ್ದಾಲ್ ಬನ್ನಿ ನಾನು ಮಲ್ಪಿಗೆ ಬಿತ್ತಲ್ಪಿಗೆ ಪೋಂಚಿಗೆ ಬಚ್ಚಿ ಬಚ್ಚಿ ಬಲ್ಲಿ ಬಚ್ಚಿ ಅನ್ನೋಕ ಬಚ್ಚಿ ಬಚ್ಚಿ ಬಲ್ಲಿ ಅಲ್ಲಿಯ ಆಯ ನಿಗೆ ಚಿನ್ನಿ ಓ ಜುಜ್ಜು ಚುಚ್ಚಿನಿಗೆ ಒಳ್ಳೆದಾಗಬೇಕು ನಿನಗೆ ಒಳ್ಳೆದಾಗಬೇಕು. ಅಂದೆ आणलं तो बोले जुज्जू दा काय
Picture. I want picture lagi. Bugre balla. Cucu nanti. Ada lagi. ಒಳ್ಳೆದಾಗಬೇಕು ನಿನಗೆ ಒಳ್ಳೆದಾಗಬೇಕು ಒಳ್ಳೆದಾಗಬೇಕು ನಿನಗೆ ಒಳ್ಳೆದಾಗಬೇಕು Apa? What? Pasti dia. Bala kudaran. ಬಲೆ ಆಯುರ್ವೇದಿಕ್ ಶುಂಠಿ ಮಂಜಾತಿ Ala guys. ಸ್ವಾಮಿ ದೇವರೇ ಆವಡು ಒಂಜಿ ಲೋಟೆ ಪರ್ದು ಒಂಜಿ ಲೋಟೆ ಕೊನೊಂದುಲ್ಲೆ ಸಾರು ತೂಲೆ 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 ಕಾಲಿ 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 ಒಟ್ಟ ಉತ್ತೆ ಬೆಲ್ಲ ಕುಡಂಜಿ ತೊಟ್ಟೆ ಮಾಡ್ಲೆ ಅತ್ತು ಕುಡಂಜಿ ತೊಟ್ಟೆ ಮಾಡದು ಈ ಮೊಂಡೆ ಕಚ್ಚಿ ಅನುನ ಒಂದು ಸ್ಟೀಲ್ ಕನಲ್ಲಿ